ಹಾಯ್ ಮತ್ತರಿಗ್ಲ ಹಾಯ್ ಪಂದೆ ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚೆ ಲೈಕ್ಲ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತದು ಸಪೋರ್ಟ್ಲ ಮಲ್ಪ್ಲೆ ಇನ್ನು ಯಾನು ತುಲೆ ಸಿಂಪಲ್ ಆದ ತವಟು ತಂದೂರಿ ಚಿಕನ್ ಎಂಚ ಮಲ್ಪುನು ಪಂದೆ ರೆಸಿಪಿ ನಿಕಲ್ನೊಟ್ಟಿಗೂ ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತೂಲೆ ಬೊಕ್ಕ ಮಸ್ತ್ ಟೇಸ್ಟ್ಲ ಹಾಕೊಂಡು ಫಸ್ಟ್ ಒಂದು ಎಂಚ ಮಲ್ಪುನು ತುಕ ಐಕೆ ಒಂಜಿ 3/4 kg ದಾತ ಚಿಕನ್ಗೆ ತೊಂದೆ ಮಲ್ಲ ಮಲ್ಲ ಪೀಸ್ ಮಲ್ತಿದ್ದೆ ತೊಂದೇನ ಒಂದು ಪೀಸನ್ ಫಸ್ಟ್ ಉಂಡತ್ತೆ ಒಂಚೂರು ಬರ್ತದ್ದೆ ನೋಡಿ ನಮ್ಮ ಮಸಾಲ ಲಾಯ್ಕ್ ಕೋಟಾವರಿಗೋಸ್ಕರ ಎಂಚ ಬರ್ತದ್ದೆ ತೊಂದೆ ಕ್ಲೀನ್ ಮಲ್ತಿದ್ಗೆ ನೋಡು ಎಂಚ ಇತ್ತನ ಮಸಾಲ ಎಡ್ಡೆಡ್ ಒಯ್ತು ನೋಡವು ಚಿನ್ನ ಮಲ್ಲ ಮಲ್ಲ ಪೀಸ್ ಕಾಲು ಮಿತ್ತಿಗೆ ತೀರ್ತಿ ಅಂದಂಡೆ ಎಡ್ಡೆ ಹಾಪೋಜಿ ಮಸಾಲ ರೆಡಿ ಮಲ್ಪಗ ಸುರುಟು ಕಾರಕ್ಕೆ ಬೋಡಿ ತಿನ್ನಾತ ಮುಂಚಿದ ಪೊಡಿ ಪಾಡೋಡು ನಿಗುಲು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡಿಯರಂದಂಡ ಕಲರ್ಲ ಮಸ್ತ್ ಶೋಕ್ ಬರ್ಪುಂಡು ಯಾನು ಖಾರದ ಮುಂಚಿದ ಪೊಡಿ ಪಾಡೊಂಡೆ ಬೊಕ ಮಂಜುಲ್ದ ಪೊಡಿ ಪಾಡೊಂಡೆ ಒಂದು ಪೂರ ಎಂಚ ಪಾಡೋಡು ಪಂಡ ಖಾರ ನಿಗುಲು ಎಂಚ ತಿನ್ಪರ ಆ ಲೆಕ್ಕೋಡು ಪಾಡೊಂಡ್ಲೆ ಒಂದು ಧನಿಯಾ ಪೌಡರ್ ಪಾಡೊಂಡೆ ಕೊತ್ತಂಬರಿದ ಪುಡಿ ಅಂಚನೆ ಜೀರಿಗೆದ ಪುಡಿ ಇತ್ತೆ ಪಾಡೊಂದುಲ್ಲೆ ತಂದೂರಿ ಮಸಾಲ ಅವು ಇಜ್ಜಿಂದಂಡ ಊಲ ಗರಂ ಮಸಾಲ ಮಿಕ್ಸ್ ಆತಿನ ಚಿಕನ್ ಮಸಾಲ ಪಾಂಡಲ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ఒక ಶುಂಠಿದ ಪೊಡಿ ಪಾಡೊಂದುಲ್ಲೆ ಶುಂಠಿ ಫ್ರೆಶ್ ಆದಿತ್ತಂಡ ಅವೆಲ್ಲ ಗುದ್ದದ್ ಪಾಡೊಲಿ ಅಂಚನೆ ಕಸೂರಿ ಮೇಥಿ ಒಂದು ಪಾಂಡ ಎಂಕ್ ಮಸ್ತ್ ಇಷ್ಟ ಅವು ರೆಸಿಪಿಗ್ಲ ಇಷ್ಟನೇ ఒక ಚಿಕನ್ಗೆ ಪಾಂಡ ಮಸ್ತ್ ಶೋಕ್ ಹಾಪುಂಡು ರುಚಿಗೆ ಪೊಡೈನಾತು ಉಪ್ಪು ಪಾಡೊಂಡೆನ ಒಂದು ವರ ಪೂರ ಮಿಕ್ಸ್ ಮಲ್ತೊನ್ಗ ತಂದೂರಿ ಮಸಾಲ ಹೆಚ್ಚಿಂದ ಒಂಚೂರು ಗರಂ ಮಸಾಲದ ಪೊಡಿ ಪಾಡ್ಲೆ ಅವಳ ಟೇಸ್ಟ್ ಆಪುಂಡು ನಮಕ್ ಅಂಚನೆ ಐತೆ ದಹಿ ಪಾಡ್ದು ನೀರು ಪಾಡೊಂದು ಇಚ್ಚಿ ಅನ್ನಕ್ಕೆ ದಹಿ ಪಾಡ್ದು ಮಿಕ್ಸ್ ಮಲ್ತಂದುಲೆ ಗಟ್ಟಿ ಅದು ಮಿಕ್ಸ್ ಮಲ್ಪೆ ಬೊಕ್ಕ ದಹಿ ಒಂಜೊಳೆ ಪುಳಿ ಚೂರು ಲಿಂಬೆದ ಪುಳಿಲ ಪಾಡೋನೊಲ್ನಿಕ್ ಪೂರ ಮಿಕ್ಸ್ ಆಗಿ ಬೊಕ್ಕತುಲೆ ಬೆಳ್ಳುಳ್ಳಿನ ಗುದ್ದು ಪಾಡೆ ಇತ್ತೆ ಶುಂಠಿ ಪೊಡಿ ಇಜ್ಜಿಂದಾಂಡ ನಿಕ್ಕಲ್ಡ ಶುಂಠಿಲ ಇಂಚನೆ ಗುದ್ದು ಪಾಡ್ಲೆ ಮಲ್ತಿತಿನ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಇರ್ದು ಫ್ರೆಶ್ ಆದ ಮಲ್ತಿನ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಅಂಚದು ಯಾನಿತ್ತೆ ಒಂದು ಮ್ಯಾರಿನೇಟ್ ಮಲ್ಪೆ ಮ್ಯಾರಿನೇಟ್ ಮಲ್ತದ್ದು ಮಸ್ತ್ ಪೊರ್ತು ದೀವಡ ಹಾಪುಂಡು ಒಂಚೂರು ಮಸಾಲ ಒಯ್ತುಂಡ ಬಾರಿ ಎಡ್ಡೆ ಹಾಪುಂಡು ಯಾನು ಒಂಜಿ ಗಂಟೆ ದತ್ತು ದೀತೆ ಒಂಜಿ 30 ನಿಮಿಷ ಅಂಟಲ್ಲ ದೀಲೆ ನಿಕ್ಲೆಗೆ ಟೈಮ್ ಇತ್ತನಿಂದಾಂಡ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಆದಿತ್ತಂಡ ಅಂಚದ ಯಾನ್ ನಿಕಲೊಟ್ಟಿಗೂ ರೆಸಿಪಿನ ಶೇರ್ ಮಲ್ತೆ ಪೂರ ಪಾಡೊಂತುಲೆ ಮಿಕ್ಸ್ ಮಲ್ತೆ ಯಾನು ಒಂಜಿ ಆಜಿ ಪೀಸ್ತಾತ್ ಯಾನು ಆಜಿ ಐನ್ ಪೀಸ್ತಾತ್ ಯಾನು ನೆಕ್ ಗೆತೊಂದಿನಿ ಒಂಜಿ ಅಂದಾಜಿಗೆ ಒಂಜಿ 3/4 kg ದಾತ್ ಇತ್ತೆ ಮ್ಯಾರಿನೇಟ್ ಮಲ್ತದ ದಿಯೆ ತುಲೆ ಯಾನು ಒಂಜಿ ಗಂಟೆ ದಿಯೆ ಪಂಡತೆ ಎಂತ ಮಲ್ತದ್ಲ ಚಿಕನ್ ಮಸ್ತ್ ಸಮಯ ಅಂಡ್ ಎನ್ನ ಮಾಮಿ ಪಂಡೆರು ಎಂಜಿ ಚಿಕನ್ ಮಲ್ಪುಗ ಬಂದು ಅಂಚ ಕೊಡೆ ಸಂಡೆಗೆ ಮಲ್ದಿನ ಚಿಕನ್ ಇನ್ನು ಎನ್ನಿಗಲ್ನೊಟ್ಟಿಗೂ ಶೇರ್ ಮಲ್ತೊಂದುಲ್ಲೆ ಕಸೂರಿ ಮೇಥಿ ಪಾಡುವ ತುಲೆ ಐತೆ ಕಮ್ಮೆನ ಮಸ್ತ್ ಶೋಕ್ ಬರ್ಪುಂಡು ಕೆಲವರು ಕಸೂರಿ ಮೇಥಿ ಪಂಡ ದಾತ ಅಂದಕ್ಕೇನುವ್ರೆ ಅವಾಗ ಮೆತ್ತದ ತುಪ್ಪೆ ಇತ್ತೆ ಮ್ಯಾರಿನೇಟ್ ಆತಂಡು ಇತ್ತೆ ಒಂಜಿ ತವದಿತ್ತೆ ತವಗೆ ಒಂದೇ ಎಣ್ಣೆ ಪಾಡ್ದೆ ಜಾಸ್ತಿ ಎಣ್ಣೆ ಪಾಡ್ದಿಚ್ಚೇನೆ ತವ ಫ್ರೈ ಮಲ್ಪುನು ಎಣ್ಣೆ ಬೆಚ್ಚಾನ ಮುಟ್ಟ ಮಾತ್ರ ಗ್ಯಾಸ್ದ ಫ್ಲೇಮ್ ಹೈದಿಲ್ಲ ಎಣ್ಣೆ ಬೆಚ್ಚ ಇಪ್ಪುಡು ಫಸ್ಟ್ ಟೈಮ್ ಪಾಡ್ನಾಗ ನಮ್ಮ ಬೊಕ್ಕ ಮಾತ್ರ ಸ್ಲೋ ಫ್ಲೇಮ್ ಇಡು ಕಾಯೋಡು ಏನು ಒಂದು ಪಾಡ್ನ ಮುಟ್ಟ ಮಾತ್ರ ಇತ್ತೆ ಬೆಚ್ಚದೀತೆ ಗ್ಯಾಸನ್ನು ಹೈ ಫ್ಲೇಮ್ ಹಿಡ್ದೀತೆ ಬೆಚ್ಚ ಆಲ್ರೆಡಿ ಆತಂಡವು ಐಟಡು ಬೊಕ್ಕ ಐತೆ ಪಾಡಿ ಎತ್ತಿ ನನ್ನ ಸ್ಲೋ ಫ್ಲೇಮ್ ತೀದು ಒಂದೇನು ಕಾಯ ಓಡ ಹಾಪುಂಡು ದಾಯ್ಕ್ ಪಂಡ ಒಂದು ಒಂಜಿ ಸೈಡ್ಗೆ ಎಂತೆ ಕರೆಂಟ್ ಒಂದು ಬನ್ನ ಮುಟ್ಟ ಸ್ಲೋ ಫ್ಲೇಮ್ ಅದೋಟು ಕಾಯೊಂದು ಬರ್ಪುಂಡು ಬೊಕ್ಕ ಲಾಯ್ಕ್ ಉಲಾಯಿ ಮುಟ್ಟ ಫ್ರೈ ಆದಿಪ್ಪುಂಡು ಕಾಯಿ ದಿಪ್ಪುಂಡು ಸರಿ ಬೇಯ್ತಿಪ್ಪುಂಡು ಚಿಕನ್ ತುಲೆ ಒಂದೊಂತೆ ರೋಸ್ಟ್ ಆತನು ಲಾಯ್ಕ್ಡು ಒಂಜಿ ಸೈಡ್ ಒಂತೆ ನಿಕ್ಕಲೆಗ್ ಕರೆಂಟ್ ಇದ್ದಿನ ಅಂಚ ತೋಜುಂತೆ ತಂದೂರಿ ಎಂಚ ಕಾಯಿ ದಿಪ್ಪುಂಡು ಅಂಚ ಕಲ್ಲರ್ ತೋಜಿ ದಿಪ್ಪು ನಿಕ್ಕಲೆಗ್ಲ ಆ ಹದಕ್ಕೂ ನಮ್ಮ ಒಂಜಿ ಸ್ಲೋ ಫ್ಲೇಮ್ ದೀದು ಕಾಯ ಓಡಾಪುಂಡು ಬಾರಿ ಶೋಕ್ ಹಾಪುಂಡವು ನಮ್ಮ ತಂದೂರಿದ ಬಟ್ಟಿಡೆ ಮಲ್ಪೊಡು ಪಂದಿಜ್ಜಿ ಇಂಚನೆ ತವಟ್ಲ ಮಲ್ಪರೆಗ್ ಲಾಯ್ಕ್ ಹಾಪುಂಡು ಒಂದುಲ ತುಲೆ ಸರಿಟ್ ಕಾಯ್ದುಂಡು ಮಾತ್ರ ಹೈ ಫ್ಲೇಮ್ ಇಡ್ದು ಎರಡಂಡ ಕರೆಂಟ್ ಉಂಡು ಮಸಾಲದೆಲ್ಲ ಬುಡ್ತುಜಿ ತುಲೆ ಶೋಕ್ ಅದು ಮುಜಿ ಪೀಸ್ಲ ಕಾಯ್ದುಂಡು ನಾನು ಒರಿದಿನ ಪೀಸನ್ನು ನಾನು ಕಾಯವೆ
ಆಂಡ ನಿಕ್ಲೆಗ್ ತೂವನಗ ತಂದೂರಿದ ಅಂಚನೆ ತೋಚುನತೆ ಅವೇ ಟೇಸ್ಟ್ಲ ಬೈದುನು ಅಂಚನೆ ಆತನು ಮಾತ್ರ ಕಾಯನಗ ಒಂತೆ ಅವಸರ ಮಲ್ಪೊರ್ಚಿ ನಿಧಾನೋಡು ಕಾಯದು ಕಿತ್ತೊಂದೆ ತುಲೆ ಜ್ಯೂಸಿ ಆದು ತೂವರೆಕ್ಲೆ ಎಂಚ ಶೋಕ್ ತೋಚುನತೆ ಆತೆ ಟೇಸ್ಟ್ಲ ಲಾಯ್ಕ್ ಆಪುಂಡು ಒಂಜೆಂಚೆ ಪೀಸನ್ ಗೆತ್ತದಿ ಅನ್ನ ಮಂచి ಪ್ಲೇಟಿಗೆ ಪಾಡೊಂದುಲ್ಲೆ ತುಲೆ ನಿಕ್ಲೆ ತೂವನಗ ತಂದೂರಿದ ಲೆಕ್ಕನೆ ತೋಚುಚೆ ಈಜಿ ಅದು ಮಲ್ಪೊಲಿ ತುಲೆ ನಿಕುಲ್ಲ ಒಂದೇನು ಟ್ರೈ ಮಲ್ತದ್ದು ತೂಲೆ ಬೊಕ್ಕ ನಿಕಲೆಂಚ ಪನ್ಲೆಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಇತ್ತೆ ನೆಕ್ಕುಂಡತೆ ಇಂಚ ಮಲ್ತೆ ನೆಕ್ ಯಾನ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಅಂಚನೆ ಬೊಕ್ಕ ಲಿಂಬೆ ಕಟ್ ಮಲ್ತೀಪೆ ಲಿಂಬೆನ ಒಂಚೂರು ಪುಂಟುದು ನೆತ್ತ ಟೇಸ್ಟ್ ತೂಲೆ ಎತ್ತು ಶೋಕ್ ಆತಂಡು ಬಂದು ಈಗ ಲಿಂಬೆ ಪಾಡಂದೆ ಡೈರೆಕ್ಟ್ ಇಂಚ ತಿನ್ನೋಡಂದಂಡ ಇಂಚೆಲ್ಲ ತಿನ್ನೋಲಿ ಅಂಡ ಒಂದು ತೂವನ ಮೀನಿಕ್ಲೆ ಬಾಯಿ ನೀರು ಬರು ಆತಿ ಲಾಯ್ಕ್ ರುಚಿಲ ತುಲಿ ಮಸ್ತ್ ಈಸಿಲ ಉಂಡು ನಮ್ಮ ನಾರ್ಮಲ್ ಚಿಕನ್ ಫ್ರೈ ಎಂಚ ಮಲ್ಪು ಅಂಚೆನೆ ಉಂಡು ದಾಲ ಜಾಸ್ತಿ ಬಂಗ ಇಜ್ಜಿ ಅಂಡ ಟೇಸ್ಟ್ ತಂದೂರಿದ ಲೆಕ್ಕ ಬಾರಿ ಶೋಕ್ ಬರ್ಪುಂಡು ಟ್ರೈ ಮಲ್ತು ಖಂಡಿತ ತೂಲೆ ಸಂಡೇ ಸ್ಪೆಷಲ್ ಮಲ್ಪೊಲಿ ಎಲ್ಲ ಗೆಸ್ಟ್ ಬತ್ತನ ಮಲ್ಪೊಲಿ ಮಸ್ತ್ ಟೈಮ್ ಬೋಡೊಂದೆಲ್ಲ ಇಜ್ಜಿ ಏತ್ ಶೋಕ್ ಕಾಯ್ದುನು ತುಲೆ ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಉಂಡೆ ಅನ್ಪಂಡತೆ ಅಂಚ ನಿಕುಲ್ಲ ಟ್ರೈ ಮಲ್ಪಲೆ ಅಂದೆ ಕೂಡ ಕೂಡ ಪನೊಂದುಲ್ಲೆ ದೇ ಪಂಡ ಸಿಂಪಲ್ ಉಂಡು ರೆಸಿಪಿ ಅಂಚಾದ್ ಅಂಚನೆಕಲೆಗ ಒಂದು ರೆಸಿಪಿ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರಂದಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐನಾತ್ ವಿಡಿಯೋನು ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಪಂದ್ ಇಂತ ವಿಡಿಯೋನು ಎಂಡ್ ಮಲ್ಪೆ ಓಕೆ ಬಾಯ್.